ಐಕ್ ಬೋಡ ಇತ್ತೆ ಅಂಚಿನ ಡಾಕ್ಯುಮೆಂಟ್ ಮಾತ ಇರೆ ಸಬ್ಮಿಟ್ ಮಾಡಿ ಇತ್ತೆ ಇತ್ತೆ ಸಂವಿಧಾನ ಭಾಷೆದ ಬಗ್ಗೆ ಉಲ್ಲೇಖ ಆಯಿನ ಆರ್ಟಿಕಲ್ ಮಾತ ಮಾಡ್ತಾರೆ. ಅಂಚನೆ ಓ ರಾಜ್ಯಡ್ ಓ ಭಾಷೆ ಅಧಿಕೃತ ಪಾತೆರ್ಪೆರ್. ಬೊಕ್ಕ ಏತ್ ಜನಸಂಖ್ಯೆ ಇದೆ, 10,000 ಜನಸಂಖ್ಯೆದ ಭಾಷೆಯನ್ನ ಒಫಿಷಿಯಲ್ ಮಾಡ್ತಾರೆ. ನಮ್ಮವು ಏತ ನಮ್ಮ ಏತ್ ಇದು ತುಳು ಮಾತಾಡ್ತಂಗ 7,000 ಜನ ಉಂಟು. ಇತ್ತೆ ಐದು ಟೋಟಲ್ 18 ಲಕ್ಷ. ಕೇರಳ. ಅತ್ತತ್ತು, ಕೇರಳದ ಲೆಕ್ಕ ಟೋಟಲ್ ಯಾವ್ದು? ತುಳುನಾಡದ ಜಾಗ. ಇತ್ತೆ ಐಟ್ ಒಂಜಿ ಪ್ರಶ್ನೆ ಏನಾಯ್ತು, ಒಳ್ಳೆ ಇಜ್ಜ. ಮತ್ತೆ ಜನಗಣತಿ ಬಣ್ಣಾಗ ತುಳು ಪನ್ಪೆರ್. ಕನ್ನಡದ ಕನ್ನಡ ಎನ್ನ ಮಾತೃಭಾಷೆ ಕನ್ನಡ, ತುಳು ಪನ್ಪುಜೆರ್. ಅಂಚಾದ್ ಅವು ಬ್ಯಾರಿ ಭಾಷೆ. ಅಂಚಾದ್ ನಮ್ಮ ಮಲಯಾಳ. ನಮ್ಮ ಐಕ್ ದಾಯೆ ಪಂಡ ತುಳು ಏರ್ ಪಾತೆರ್ಪೆರ್, ತುಳುಂದೇ ಪಂದ ನಿಕುಲು ಬಣ್ಣಾಗ ಆವಡ್. ಅಂಚ ಪನ್ಪ. ಅಂಚ ಬಾಕಿ ಡೀಟೇಲ್ಸ್ ನೆಟ್ ಪಾಡ್ತಾರೆ. ಅಂಚನೆ ಲಿಪಿ ಆದಿಪ್ಪು, ಲಿಪಿದ ಚಾರ್ಟ್ ಆ ರೀತಿ ಮಾತ ಪಾಡ್ತಾರೆ. ಅಂಚ ಬೆಂಬಲ ರೋಡ್. ಅಂಚ ಬೇರೆ ಮತ್ತೆ ಸಂಘ ಮತ್ತು ತುಳು ಅಕಾಡೆಮಿದ ಬಿಲ್ಡಿಂಗ್ ಕೂಡ ಆರ್ಮಿ ಊರ್ದ. ಅಂದ್ರೆ